ಹಾಯ್ ಫ್ರೆಂಡ್ಸ್, ಎಂಚೊಳ್ಳರ ಮಾತೆಲ್ಲ ನಿಖಿಲ್ ತೋರ್ನಲ್ಲರು ಭಾಗೀರಥಿ ಕನ್ನಡ ಆ್ಯಂಡ್ ತುಳು ಲಾಗ್. ಇನಿ ಏನು ರಾತ್ರಿ ಪತ್ರೊಡ್ಡೆ ಮನ್ಪುಗ ಅಂದು ಪತ್ರೊಡ್ಡೆ ಕಡೆದು ಇತ್ತೆ ಮುಳು ದಿಯೊಂದುಳ್ಳೆ ಎಲ್ಲ ಬುಲ್ಪುಗೋಯಿಂದು ಅರೆಪು ಕೊಟ್ಟದು ಮನ್ಪುಗ ಅಂದು ಉಳ್ಳೆ. ಹಾಯ್, ಗುಡ್ ಮಾರ್ನಿಂಗ್ ಫ್ರೆಂಡ್ಸ್. ಇತ್ತೆ ತುಳು ಏನು ಕೋಡೆ ಅಡ್ಡೆ ಬೇಯ್ಪದಿರಿತ್ತೆ ಅಂಚೆ ಇತ್ತವೇನೋ ಕಟ್ಟು ಮನ್ಪರೆ ರೆಡಿ ಮಾಡ್ತಂದಿಲ್ಲ. ಕಟ್ಟು ಮಂತದ ಅರೆಪುಡು ಬಾಡ್ಗಂದು ಅರೆಪು ಪೂರ ಕಡೆದ ಅವಡತ್ರಿ ನಾನು ದುಂಬೆಯನ್ನು ವೀಡಿಯೋಸ್ ಮಾಡ್ತಿದ್ದೆ ಪಾಡ್ತೇನೆ ತೋಸತಿ ಪತ್ರೊಡೆ ಮಲ್ಪುನ ಅಂಚೆ ಇನಿ ಪುರಾಯಕನೆ ನನ್ನ ವೀಡಿಯೋ ಮಾಡ್ತೇನೆ. ನನ್ನ ಕಡೆ ರಂಡು ಸುಮಾರು ಬೇಲೆ ಬಾಕಿ ಉಂಡು. ನೀರು ಪೂರ ದೀದು ಪೋತೇನೆ ಪೋನಾಗ ಪರಿಯರೆ ಅಂದ್ರೆ 2 ಗ್ಲಾಸ್ ನೀರು ಪರ್ದು ಪೂರ ಪೋಯ್ನಿ. ಅಂಚೆ ಇನ್ನು ಎಂಕ್ಲೆಗ್ ಬೈಯಾಗ ಭಜನೆ ಎಲ್ಲ ಉಂಡು ಪೋಯರೆ. ಭಜನೆ ಸೆಟ್ ಮಸ್ತ್ ದೂರ ಫಸ್ಟ್ ಟೈಮ್ ಪೋಂದುಲ್ಲ. ಅಂಚೆ ನೀನು ಗ್ರಾನಲ್ಲ ಅಂಚೆ ಅಲ್ಪ ಕೇಂದ್ರ ಮಲ್ಲ ತೊಂದರೆ ಇಜ್ಜಿಂದು ಪನ್ನೆರಡವರ ಎಂಕುಲು ಇದಾರೆ ಪಂಡ ಅಕ್ಕಲೆ ಎಂಕ್ಲೆ ಎತ್ತನೆರಡವರ ಎಂಕುಲು ಪೋಂದದಾರ ಆಪಜಿ ಪಂಡ ಭಜನೆ ಇಪ್ಪುನು ಟೆಂಪಲ್ಡ ಅಂಚ ಪೋಂದುಲ್ಲ. ತೂಕ ಏನ ಪೂರ ಬೇಲಾಯಕ ಇನ್ನಿತ ದಿನ ಇಂಚ ಪೋಪುನ ತೂಕ ಗೊತ್ತುಜಿ ವೀಡಿಯೋಸ್ ಮನ್ಪರ ತೀಕೊಂಡ ಇಜ್ಜ ಅಂದು ಪಂಡ ಪೂರ ಗಡಿ ಬಿಡಿಟ್ಟ ಅನಾಗ ಹೊರವರ ಮರ ಪುಲ್ಲ ಅಂಚ ಮರ ಉಪ್ಪು ಭಾರಿ ಜಾಸ್ತಿ ಆಯ್ತು. ಸರಿ ಪಗ ಬೊಕ್ಕ ಹತ್ತಿರ ತಿಕ್ಕೋಕೆ ಹೆಂಗೆ ಭಜನೆ ಪೋರೆ ಪೂ ಕೊಯ್ತದಿತ್ತೆ ಇಂದು ಪಿಂಕ್ ಮುತ್ತು ಮಲ್ಲಿಗೆ ಒಂದು ಹಬ್ಬಂತಿಗೆ ಅಂಚ ಒಂಜಿ ಮಲ್ಲಿಗೆ ದನ ದಿಗದು ನಾನು ಮಿಕ್ಸ್ ಮಾಡ್ತಾ ಕಟ್ಟದು ಬೊಕ್ಕ ದಿವೊಂದು ಪೋಯಿ ಇಂದು ದಿನೇ ಪತ್ರೊಡ್ಡೆ ಪೂರ ರೆಡಿ ಆಂಡು ಮುಲ್ಪ ತುಳಿಗೆ ಚಹಾ ಪೂರ ಪಡ್ದು ಚೂರು ತರೆಕ್ ದಾಸವಾಳದ ಮಾಸ್ಕ್ ಪಾಡ್ದು ಕ್ಲೋ ಉಂಡೆ ಅಂಚ ಬೊಕ್ಕ ಮೀದು ಸೀದಾ ಪೋಲಿಂಗ್ ಎಂಕ್ಲೆ 2 ಗಂಟೆಗೆ ಅಡೆ ಎತ್ತೋಡು ಮಂದಿರದ ಅಡೆ ಅಂಚ ಅಂಚ ಒಂಜಿ ಬ್ಲೌಸು ಸ್ಟಿಚ್ ಪಾಡಿ ಏನು ಮುಲ್ಪ ಉಳ್ಳೆ ಒಂಜಿ ಬೇಲೆ ಆವಾಡು ಬಂಡದು ತೂಕ ನಾನು ಬೊಕ್ಕ ಪಾತ್ರೆ ತಿಕ್ಕೋಯ್ತು ಅಡಿಗೆ ದಾಯ್ತು ಅನ್ಪು ಒಂದು ಚೂರು ಯೋಚನೆ ಉಳ್ಳೆ ಪಂಡ ಗ್ರಹಣ ಇತ್ತಿನೇ ಇರ್ತಾರ ಅಂಚ ತೂಕ ದಾಯ್ತಾ ಅನ್ಪುಣೆ ಎಂದು ಓಕೆ ಅಡಿಗೆ ದಾಯ್ತು ಅನ್ಪುನು ಒಂದು ಯೋಚನೆ ಅನ್ನ ಸರಿ ಪಕ್ಕ ಬೊಕ್ಕ ಪಾತ್ರೆ ತಿಕ್ಕೋಣ ತರೆಕ್ ಚೂರು ಇತ್ತೇನೆ ಮೀಯೆ ಎಂದು ಪಾಡ್ತಿತ್ತೆ ಅಂದು ಡಿಕ್ಕಿ ಪೂಜಲು ಅಂಚೈತೆ ಮುಲ್ಪ ಆಮ್ಲೆಟ್ ಮಂತು ಒಂದು ಒಳ್ಳೆ ಮಾವಿನ ಕ್ಲೇಗೆ ಆಮ್ಲೆಟ್ ಮಂತದ್ದು ಚೂರು ಸಾರು ಉಂಡು ಅಂಚ ಬೊಕ್ಕ ಬತ್ತು ಅಡಿಗೆ ಮನ್ಪುಡ ಅತ್ತೆ ಪೆಯ್ಯದು ಭಜನೆ ಇಟ್ಟು ಬತ್ತದು ಅಡಿಗೆ ಮನ್ಪುಣೆ ಭಜನೆ ಪಿದಾಡಿಯೇ ನನ್ನ ಫ್ರೆಂಡ್ಸ್ ಮಾತ್ರ ಸ್ವಲ್ಪ ಕಾತೊಂದುಲ್ಲೇರಿ ಅಂಚ ಸರಿಯಪ್ಪಾಗ ನಾನು ಏನು ಬೊಕ್ಕ ಪಾತ್ರೆ ತಿಕ್ಕೋಡೆ ಪೋಯಿನಿ ಅಂತ ತೂಕ ದೇವಸ್ಥಾನ ಕೂಡ ಹೆಂಚ ಉಂಡಲ್ಪ ಅದಂದು ಎಲ್ಲ ಫಸ್ಟ್ ಟೈಮ್ ಪೋಂದುಳ್ಳೆ ನಿಕ್ಲೆನಲ್ಲೇ ತೊಂದು ಓಕೆ ಪೊಯ್ ಬಸ್ ಸ್ಟ್ಯಾಂಡ್ ಉಳ್ಳೆ ಫ್ರೆಂಡ್ಸ್ ಎಲ್ಲ ಬತ್ತಿಜಿರು ಬರೋಡು ಹತ್ರ ಮಾತೆಲ್ಲ ಒಟ್ಟಿ ಅಂಗಡಿ ಉಳ್ಳಿರು ಮತ್ತೆ ಬರುವುದು ಅಂತ ಇರ್ತಾನೆ ಎಂಕ್ಲು ಪಿದಾಡಿಯ ಮಾತೆಲ್ಲ ರಾಯನ್ ಪ್ಲೇಗೆ ಒಂಜಿ ಮಿಸ್ ಬರೋಡ ಹತ್ರ ಆತೊಂದುಲ್ಲ ಮುಲ್ಪ ಗಾಡಿ ಓಲಿರಂದಿ ಗೊತ್ತಿದ್ದಿ ದೇವಸ್ಥಾನ ಎದುರುಲ್ಲ ವಿಜಯಕನ ಬರ್ತಿದೆ ಅಪ್ಪ ಎದುರ್ದಲೆಗೆ ಸೋಕಡೆ ದಿನದಲ್ಲಿ ಬಾಕಿ ಎಂಕ್ಲು ಅಂಚೆನೆ ಮುನಿಯೂರು ದೇವಸ್ಥಾನ ಕೈತಲು ಎತ್ತೊಂದು ಬತ್ತ ಮುಲ್ಪನಿಕ್ಲೆ ದ್ವಾರ ತೋಜಿದಿಪ್ಪು ಇಡೇ ಮುನಿಪುರಾಲ ಬೊಕ್ಕ ಮುನಿಯೂರು ಒಂದು ಪಣ್ಣದು ಲೆಪ್ಪುವೆರು 2 ಪುದರ್ ಉಂಡು ಅಂಚ ಎಂಕ್ಲು ಫಸ್ಟ್ ಟೈಮ್ ಇಡೇ ಪೋಪುನೇ ಫಸ್ಟ್ ಟೈಮ್ ಎಂಕ್ಲು ಶ್ಲೋಕ ಒಂದುಂಡು ಎತ್ತೊಂದು ಬತ್ತ ಸೂಪರ್ ಆತ ಒಳ್ಳೆ ಹೋಗ್ನದ ಗಾಡಿ ಅಡಿಗೆತ್ತನಾಗ ಎಂಕಲ್ನ ಗಾಡಿ ಉಲೈ ಪೋರೆ ಬಂಗಾಪನ್ ಬಂಡಿರು ಅಂಚ ಎಂಕುಲು ಅಲ್ಪ ಚೂರು ಟರ್ನ್ ಆದ ಅಲ್ಪ ಒಂತ ಜಾತದ ಹೇಳ್ದ प्रचंडाज्ञा प्रतिष्ठा प्रकटाकृति प्राणेश्वरी प्राणदात्री पंचाशत्पीठरूपिणी विशृंखला विविक्तस्थ वीरमाता वियत्रसो मुकुंदा मुक्तिनिलया मूल विग्रह रूपिणी करोदरी उदार कीर्तिरुत्तमा वैभवा वर्णरूपिणी जन्म मृत्यु जरा तप्ता जन विश्रांतिदायिनी ಹೆಂಗಳ ಹಂಗನ ಮಂಗಳ
അതാണ് ബലിമൂർത്തി. ആ 3 ഉത്സവത്തിൽ പണ്ടുകാലത്ത് ഉത്സവം ഉണ്ടായാലും പണ്ട് കാലത്ത് ഉത്സവം ഉണ്ടായില്ല. അത് മൂർത്തിൻ്റെതാണ് നമ്മളിപ്പോൾ ഉണ്ടാക്കിയത്. അത് കാരണം അതിൻ്റെ ശിവഗിരി ജയ ನಿಕಲು ತೂವೊಂದಿಪ್ಪರು ಕಲಸ ಪೂರ ರೆಡಿ ಮಾಡ್ತಿದ್ದೇರು ಅಂಚನೆ ಬಾರೆದ ಕಾಯಿನ ಪೂರ ಕಟ್ಟದು ದೀತೇರ ಮಿತ್ತಿರದು ಅಂತೂ ಇಂತೂ ಸೂಪರ್ ತೋಜುನು ದೇವಸ್ಥಾನ ಟೆಂಪಲ್ ಅಂತೂ ಸೂಪರ್ ಇತ್ತಂಡು ಎಂಕ್ಲಿಗೆ ಆ ಅವಿನ ತೂದು ಇಷ್ಟ ಆಯ್ತು ಬಂಡ ಈ ಕಲ್ಲು ಅವು ಎಂಚ ಶೈನಿಂಗ್ ಉಂಡು ಬಣ್ಣಾಗ ಕೈಟ್ ಇಂಚ ಮುಟ್ಟುನಾಗ ಆತು ಖುಷಿ ಒಂದಿತ್ತಂಡು ಮಸ್ತ್ ಶೈನಿಂಗ್ ನಿಗ್ಲು ತೂವೊಂದು ಇಪ್ಪರು ಮುಲ್ಪ ಯಾನ ಇಕ್ಕು ತೋಚ್ಪರ ಬಂಡೆ ಬಂಡ ಅಕ್ಲೇನೇ ದಾಯಕ್ಕೆ ತೋಚ್ ವೀಡಿಯೋ ಮಾಡ್ಪುಣೆ ಮತ್ತು ಈ ಗೋಡೆದೆಲ್ಲ ವೀಡಿಯೋ ಮಾಡ್ಪುಗಂದ ಇಂಚ ಮಾತೆಲ್ಲ ತಿಳ್ತೊಂದು ಫೋಕಸ್ ಕೊರೊಂದುಲ್ಲಿರಿ ನಾ ವೀಡಿಯೋ ಒಂದು ಟೀಚರ್ ವೀಡಿಯೋ ಮಂತೊಂತಿರಪ್ಪಗ ಅಂಚನೆ ಅಲ್ಪ ನಿಗ್ಲು ತೂವೊಂದು ಇಪ್ಪರು ಪೆತ್ತಲ್ನ ಒಂಜಿ ಕಂಜಿಲ್ನ ಕಟ್ಟದಿರು ಮಸ್ತ್ ಕ್ಯೂಟ್ ಆದುಂಡು ಕಂಜಿ ಅಂಚನೆ ಸೇವಂತಿಗೆ ಗಿಡನು ಸಾಲಗಾರ್ದು ನಡ್ತೀರು ಮುಲ್ಪ ನೆಕ್ಸ್ಟ್ ಬ್ರಹ್ಮಕಲಶೋತ್ಸವಾಗ ಪಂಡದು ತಿರುವಾದಿರ ಕಲ್ತೊಂದುಲ್ಲೆರ್ ಮಸ್ತ್ ಜನ ಪೊಂಜೋನಕ್ಲು ಅಂಚನೆ ಎಂಕ್ಲ ಭಜನೆ ಪೂರ ಆದ್ ಎಂಕುಲು ಅಲ್ಪಡ್ದೆ ಪಿದಾಡಿಯ ಅಂಚನೆ ಬಣ್ಣಾಗೈತೆ ಏನು ವೀಡಿಯೋ ಮಂತೊಂದುಲ್ಲೆ ಎಂಕುಲು ಹೊಸದನ ಐತೆ ಬದಿ ಅಡ್ಕ ಮುಟ್ಟ ಎತ್ತೊಂದು ಬತ್ತ ಮುಟ್ಟ ಅಂದತ್ತೆ ಬದಿ ಅಡ್ಕಕ್ಕೆ ಎತ್ತೊಂದು ಬತ್ತ ಎಂಕುಲು ಅಂಚ ಐಡ್ದೊಕ್ಕ ನನ್ನ ಇಲ್ಲಡೆ ಹೋದು ತೋಡು ಅಂತೆ ಬೇಲೆ ಪುರೊಂಡು ಪೂರ ಅದು ನಿಕ್ಲೆ ತಿಕ್ಕುವೆ ಫ್ರೆಂಡ್ಸ್ ಎಂಗ್ಳು ಹೋದು ಬತ್ತ ನೀರುಗು ಸೂಪರ್ ದೇವಸ್ಥಾನ ಮಸ್ತ್ ಶೋಕೊಂಡು ನಿಕ್ಲು ತೊಯ್ಯಾರತೈತೆ ಅಂಚ ಮಸ್ತ್ ಖುಷಿ ಆಂಡ್ ಹೋದ್ ಬತ್ತದು ಚೆನ್ನಾಗೈತೆ ನಾನು ಅಡಿಗೆ ಪುರ ಆದ ಅವಳತ್ರೆ ಅಡಿಗೆ ಅದು ಬೊಕ್ಕ ಇದೊಕ್ಕ ಫಸ್ಟ್ ಮೀಯೋಡು ಪೆಗತ್ತದು ಫುಲ್ ಆಂಡ್ ಬಂದಾನೆ ಲೇಟ್ ಆಂಡ್ ಅಂಚ ಜೋಕು ಪೂರ ಬತ್ತದಿಲ್ಲೇರು ವಿಶಾಕು ಈ ಕಸ್ಲ ಬತ್ತ ಅವಡತ್ರೆ ಟ್ಯೂಷನ್ಗೆ ಹೋಗ್ತಿ ಏನು ಬತ್ತದ ಕಿವಿ ತೊಜಿದೈತೆ ನನ್ನ ಪೂರ ಸಾರಿ ಪೂರ ಮಾತದ ಅವಡತ್ತೆ ಸರಿಯಪ್ಪಾಗ ನಾನು ಬೊಕ್ಕ ಪಾತ್ರ ತಿಕ್ಕ ಓಕೆ ಬಾಯ್ ಅಂಜನೆ ಮುಲ್ಪ ತೆರೆಕ ಮೀಕ ಪೂರ ಮೀದು ಗ್ರಾಣ ಏನು ಹಿಡ್ದವರ ಪೂರ ರೆಡಿ ಮಾಡ್ತದೆ ದೀತೇನು ನೀರುಳ್ಳಿ ಕಾಯಿ ಮುಂಚಿ ಟೊಮೆಟೊ ಬೊಕ್ಕ ಅವಳು ಎಂಗ್ಲಿಗೆ ದಾಲ ತಿನ್ನಿಯರ ಇಚ್ಚಂಡು ಪೊನಸ್ ದಾಲ ತಿಂಡಿ ಪೂರ ದಾಲ ತಿನ್ನಿಯರ ಇದ್ದೆ ಬಣ್ಣ ಗ್ರಾಣದನಿ ದಾಲ ತಿನ್ನಿಯರ ಬಂದಿದ್ದು ಮೀದೆ ಪೂರ ತಿನ್ನೋಡುದು ಅಂಚ ಗ್ರಾಣ ಆಯ್ತು ನಡೆದವರ ಎಂಗ್ಲಿಗೆ ದಾಲ ಪೊನಸ್ ಚಾಯ ಪೂರ ದಾಲ ಇಚ್ಚಂಗೆ ನಡೆದವರ ಎಂಕ್ ಮೂಳು ಬರ್ತದೆ ಮೀದು ಕ್ಲೀನಾದು ಮೀದು ಪುರಾದು ಅಂಚ ಇತ್ತೇನು ಚಪಾತಿ ರೆಡಿ ಮಾಡ್ತಂದಿಲ್ಲ ಚಪಾತಿ ಇಲ್ಲ ಮೊಟ್ಟೆ ಗ್ರೇವಿ ಮಾಡ್ಬೋದು ಅಂಚೂರು ಎಣ್ಣೆ ಸ್ಟೈಲ್ಡ್ ಮಲ್ಲದೆಲ್ಲ ನೆಟ್ಟಿಜ್ಜಿ ಅಂಚನೆ ಚಪಾತಿಗೆಲ್ಲ ಮಳು ಏನು ಹಿಟ್ಟು ಕಲತ್ತು ದೀತೆ ನಿಮಗೆ ತೋನಿಪ್ಪಾರು ಚಪಾತಿ ಹಿಟ್ಟು ಕಲತ್ತು ದೀತೆ ಅಂಚ ಫಸ್ಟ್ ಗ್ರೇವಿ ಮಾಡ್ಬೋಗ ಅಂದ ಗ್ರೇವಿ ಮಾಡ್ತದು ಐದೊಕ್ಕ ಚಪಾತಿ ರೆಡಿ ಮಾಡ್ಬೋಗ ಅಂದು ಗ್ರೇವಿಗೆ ಏನಿಗೆ ಮಸಾಲ ಪುಡಿ ಪತ್ತೊಂದು ಬತ್ತೆ ಜೋಕಳು ಪತ್ತೊಂದು ಬತ್ತೇಳಿ ಅಂಚ ಮುಲ್ಪ ಕೆತ್ತಿ ರೆಡಿ ಉಂಡು ನೆಟ್ ಮಸಾಲೆ ಮುಳು ರೆಡಿ ಆವನುಂಡು ನೆಕ್ ನೀರುಳ್ಳಿ ಟೊಮೆಟೊ ಪೂರ ಪಾಡ್ದೇನು ಅವು ಏನಕ್ಕದ ಒಂದು ನಮಗೆ ತುಳಿ ಮುಳು ಬರೆಯರೆ ಉಳ್ದೆ ಬರೆ ಒಂದುಲ್ಲೆ ಆಯ್ ಬರೆಯಲೆ ಕನೆ ಮುಲ್ಪ ಇದಕ್ಕೆ ರೆಡಿ ಮಾಡಿ ಕೆತ್ತಿ ಕಟ್ಟು ಮಂತದೀತೆ ಅಂಚೆನೆ ರಡ್ಡು ಕೆತ್ತಿನ ಮುಲ್ಪ ಕಲಾತದೀತೆ ಅಂಚನೆ ಮುಲ್ಪ ಗ್ರೇವಿ ರೆಡಿ ಉಂಡು ಐತೆ ಈ ಗ್ರೇವಿಗೆ ಎಂಕ್ಲು ಕಲಾತದೀತೆ ಕೆತ್ತಿ ದಂಪೇನು ನೆಕ್ ಪಾಡುಡು ನೆಕ್ ಏನು ಮಸಾಲೆ ಪೂರ ಮಾತ ಬಗಿತ ಮಸಾಲೆ ಪಾಡ್ದೆ ಜೀರಿಗೆ ಕೊತ್ತಂಬರಿ ಪುಡಿ ಅವಡು ಬೊಕ್ಕ ಟೊಮೆಟೊ ಸಾಸ್ ಚೂರು ಪಾಡ್ದೆ ಬೊಕ್ಕ ಚಿಲ್ಲಿ ಸಾಸ್ ಅಂಚೆ ಪೂರ ಮಾತ ಬಗ್ಗೆ ಪಾಡ್ದೆ ನೆಕ್ ಕ್ಯಾಪ್ಸಿಕಮ್ಮು ಅಂಚೆ ಪೂರ ಪಾಡ್ದು ಏನಂಜಿ ಎಣ್ಣೆ ನಂಜಿ ಗ್ರೇವಿ ಅಂಚೆ ಮುಲ್ಪ ಕೊತ್ತಂಬರಿ ಸೊಪ್ಪುಲ ರೆಡಿ ಮಾಡ್ತದೀತೆ ಅಂಚನೆ ಈ ಪೊಡಿಲ ಬಾಳ್ತೆ ಮೊಟ್ಟೆ ಗ್ರೇವಿ ರೆಡಿ ಆಂಡು ತೋನಿಪ್ಪಾರು ಮೊಟ್ಟೆ ಗ್ರೇವಿ ರೆಡಿ ಆಂಡು ಅಂಚನೆ ನನ್ನ ಚಪಾತಿ ಸ್ಟಾರ್ಟ್ ಅನ್ಕೋಗ ಹೆಣ್ಣ ಮಗಕ್ಕೆ ಬಡ ಚಪಾತಿ ಅವನುಂಡು 4 ಚಪಾತಿ ಅವನುಂಡು ಬಾಬೆ ಫಸ್ಟ್ ಕೊರಿಯಾಗ ಬಡ ಒಂದು ಎಕಡೆ ಪನೊಂದುಲ್ಲೆ ಅಂಚ ಮಾಮಗಲ ಮಾಮಿಗಲ ಅವರ ಕೊರತು ಬರೋದು ಅಂಚನೆ ಮುಲ್ಪ ಚಪಾತಿಲ ಗ್ರೇವಿಲ ರೆಡಿ ಆಂಡ್ ಅವೇನು ತಿಂದು ನಾನು ನೆಕ್ಸ್ಟ್ ವೀಡಿಯೋ ತಿಕ್ಕು ಆಡೆ ಮುಟ್ಟ ನಮ್ಮ ಮುಕ್ಕಿದ ಸ್ವಲ್ಪ ಮೇಲೆ ಓಕೆ ಬಾಯ್